ಹಾಯ್ ನಮಸ್ಕಾರ ಮಾತಿರಗ್ಲೆಂಚಲ್ಲರು ಬರ ಕೊಯಂಬತ್ತೂರು ಬರ್ತದೆ ಇನ್ನಿತ ಕಡೆತ ದಿನ ಪಿದಾಡ ಒಂದಲ್ಲ ಐತೆ ಊರಿಗೂ ನಮ್ಮ ಪೂರ ರೆಡಿ ಆತಂದ್ರೆ ಲಗೇಜ್ ಒಂದು ಪೂರ ಪ್ಯಾಕ್ ಆಂಡ್ ಪೂರ ರೆಡಿ ಮೋಯ್ತೋರಿ ಟಾಯ್ಲೆಟ್ ಬಲ್ದೆ ಪೋಡಿಗೆ ಪಿಂಗೆ ಪೋಡಿದು ಉಶ್ಚಾರಿಗೆ ಹೋಯ್ನೆ ಟ್ರೈನ್ ಪೋಡಿಗೆ ಪಿಂಗೆ ಹೊಸ ಊರು ಅಂಚ ಅದ ಪಿದಾಡ್ನಿ ಎಂಚಾಡ್ನಿ ಕೆಲ ಅನುಭವ ಕೊಯಂಬತ್ತೂರ್ದ ರೂಮ್ಲೆಲ್ಲ ಆಯ್ಕೆತ್ತಲ್ಲ ಅದ ಎಡ್ಡೆತ್ತ ರೂಮ್ಲೆಲ್ಲ ಆಯ್ಕೆ ಬಾರಿ ಪೂರ ತೊಂದರೆ ಅಜ್ಜಿ ಒಯ್ಕಲ್ಲದ ಅಲ್ಲ ಅಡ್ಜಸ್ಟ್ ಮಲ್ತ ಭಾಷೆ ಬತ್ತು ಚಿಡಲ್ಲ ಕೈ ಭಾಷೆ ಅಂಡಲ್ಲ ಮಂಡೇರು ಅಂಚ ಓಕೆ ನಾನು ಪಿದಾಡುವ ನಾನು ಸೀದಾ ತಿಸ್ತಡುಲ್ಲೇ ಪೂರ ರೆಡಿ ಅದು ಚೆಕ್ಔಟ್ ಎಡಮ ಮುಕ್ಕಾಲೇಕ್ ಬಂತೇರಿ ತ್ಯಾಂಡ್ ಬರ್ತಿ ಎಡಮ ಮುಕ್ಕಾಲು ಜಂಡ ರೇಟ್ ಜಾಸ್ತಿ ಆಪಂಗೆ ನಾನು ಪೋಯತ ರೈಟ್ ಪೋಯ್ ಅಂದ್ ದಡಕ ವಡಕ ನಮಕ್ಕ ದೊರಿ ಉಂಡಾತ ಮುಳುಂಕ್ ಮುಳುಂಕ್ ಎಂತ ಫೋನ ಬೇಜಾರಾಪಿನ ಅದ ಎಂಚನೆ ತಿರ್ಗೊಂದೇ ಪಡತ್ತ ಲಿಫ್ಟ್ ಬಟನ್ ಹೊತ್ತು ಇದನ್ನ ಮೂಲೆ ಅಂತಡ ಬಾರಿ ಲಾಯ್ಕಂಡ ಒಂಜಿ ಕಾರ್ ಮ್ಯೂಸಿಯಂ ಮಾತ್ರ ಸೂಪರ್ ಅದ ಎಲ್ಲ ಕಾರ್ದ ಕ್ರೇಜಿ ತಿನ್ನಕಲೆ ಇಬ್ಬರು ಉಂಡತ ಬಾರಿ ಲಾಯ್ಕದ ಅಂದ ಅಂಚಿನ ಕಾರ್ ಕಲೆಕ್ಷನ್ಸ್ ಪೂರ ಎಡ್ಡೆ ಕಲೆಕ್ಷನ್ಸ್ ಅಂಚಿನ ಆದಿಯೋಗಿದಲ್ಲ ಲೇಸರ್ ಶೋ ಪಂಡ್ರೆಗಿಜ್ಜಿ ಈಗ ವಿಡಿಯೋ ಪೂರ ತೂದುಪ್ಪಾರೆ ಮೊಕ್ಕ ಎಂಕಲ್ ಇತ್ತಿನ ಲಾಡ್ಜ್ ಒಂದು ಎಡ್ಡೆ ಸರ್ವಿಸ್ ಮೊಕಲ್ಲ ರೂಮ್ಲ ಪೂರ ಎಡ್ಡೆ ರೇಟ್ ಎಲ್ಲ ಓಕೆ ರೀಸನೇಬಲ್ ರೇಟ್ ಉಂಟು ಅಂಚ ಪಿದಾಡ್ನಿ ಪೋಯದ ಮಕ್ಕಳೇ ಬರ್ರೆ ಮನಸ್ಸು ಇಜ್ಜ ಅಂದ್ರೆ ಎಲ್ಲ ಇರ್ತದೆ ಎವ್ರಿಥಿಂಗ್ ಓಕೆ పోయి తచ్చు అవలు ట్రైన్ పోయిదంగా కాతందుల్లే తచ్చుకు మనసు ఇజ్జిಗೆ మూಲೆ కుల్లుగా పనందుల్లే పోయేదా ఓకే 750 కాస్కోరందే పోపినేనా ఓకే ಎಂಕಲಿತ್ತಿನ ಲಾಡ್ಜ್ ತೋಜಾರ ನೆಕ್ಸ್ಟ್ ಎಲ್ಲ ಬರ್ಪಿನ ಅಂಡ ನೀ ಕಲೆಗೆ ಇಡೇ ಬರೋಲಿ ರೂಮ್ಸ್ ಎಲ್ಲ ಪೂರ ಲೈಕ್ ನೀಟ್ ಆ್ಯಂಡ್ ಕ್ಲೀನ್ ಮುಂದೆ ಹೋಟೆಲ್ ಶೋನಾ ಲಾಡ್ಜಿಂಗ್ ನಮ್ಮ ಬಸ್ ಸ್ಟ್ಯಾಂಡ್ ಬರೀ ಇಟೆ ಉಂಡು ಒಡೆ ಪೋಪುಂಡಲ್ಲ ಗಾಂಧಿಪುರಂ ಬಂದು ಕೊಯಂಬತ್ತೂರು ಬಸ್ ರೈಲ್ವೆ ಸ್ಟೇಷನ್ ಹಿಡ್ದು ಒಂಜಿ 2-3 ಕಿಲೋಮೀಟರ್ ಉಂಡಾತೆ ಈಗಲ್ ರಿಕ್ಷಾ ಪೂರ ಬರ್ಪುಂಡು ಒಂಜಿ 100 ರೂಪಾಯಿ ಅಂಚೆ ಗೆತ್ತೊಂದು ಬೇರೆ 25 ಮಿನಿಟ್ ಆತರ ನಿಜ ಅಂದ ಮುಲ್ಪ ಬತ್ತಾಡ ಗಾಂಧಿಪುರಂ ಬಂದ ಮುಲ್ಪಡ್ದು ನಮ್ಮ ಬಸ್ ಸ್ಟ್ಯಾಂಡ್ ಉಂಡು ಅಲ್ತಿರ್ದು ನಿಗಲೆ ಆದಿಯೋಗಿ ಪೋಪಿನ ಅಂಡ ಒಡೆ ಪೋಪುಂಡಲ್ಲ ಬಸ್ ಓಲಾ ಉಬರ್ ರೆಡ್ ಟ್ಯಾಕ್ಸಿ ಊರೆಲ್ಲ ಉಂಟು ಅಂಚ ಬರ್ಪಿನ ಅಂಡ ಪ್ಲಾನ್ ಮಲ್ಪುಲೆ ಓಕೆ ಕೊರಿಯರ ಕಾಸು ಕೊರಿಯರ ಅಂದ ಪಂಡ ಓಕೆ ಬಾಯ್ ಬಾಯ್ ಹಾ ನನ್ರಿ ಹಾ ನಪ್ಪಿದಣ್ಣು ನಾನು ಸೀದಾ ಸ್ಟೇಷನ್ ತಿಕ್ಕಗ ಪರಿಯರ ಮೋನೆ ಅದೇ ಬೇಜಾರುಲ್ಲ ಏನು ಪೋಪಿ ಬರ್ಸನಮ್ಮ ಇಷ್ಟ ಹೋಯ್ ಓಕೆ ಬಕ್ಕದಿ ಟ್ರೈನ್ ಪೂರ ಟ್ರೈನ್ ಇತ್ತ ಲಾಯ್ಕದ ಟ್ರೈನ್ ಉಂಟು ಪೋಡಿಗೆ ಬರ್ಚಿಗೆ ಓಕೆ ನಾನು ಸ್ಟೇಷನ್ ತಿಕ್ಕ ಅಂಚಣ್ಣ ಕೊಯಂಬತ್ತೂರು ರೈಲ್ವೆ ಸ್ಟೇಷನ್ ಬತ್ತ ಎಂಕಲ್ ಬರ್ತೀನಿ ಎಲೆಕ್ಟ್ರಿಕ್ ಗಾಡಿ ಬರ್ತೀನಿ ಸಾಕಂಟಿ ಚಪ್ಪಲ್ ಮಾಡ್ತೀನಿ ಇಟ್ಟಾಂಡ್ ಮಾರ ಸಾಕಂಟಿ ಶೋರನ್ನೇ ಚಪ್ಪಲ್ ಮಾಡ್ತಾರ ಅದ ಈಗೆಲ್ಲ
ഷോക്ക് ആപ്പുണ്ട് ഇലക്ട്രിക് കാർ എന്തോ എന്നോ തെല്ല ഉണ്ട് ഓക്കെ ನಾನು 10 ಗಂಟೆದ ಟ್ರೈನ್ ಅಂಕಲ್ಲ ವರಂ ಬರೆಯಂಡು ಹೋಯ್ ಮಂಗಳೂರು ಎಕ್ಸ್‌ಪ್ರೆಸ್ ಇಕಲೆಂಗಲ ಆಪುಜೆ ಇಂಚಿನ ಕೊಲ್ಲು ಮಂಗಳೂರು ಎಕ್ಸ್‌ಪ್ರೆಸ್ ಕೊಲ್ಲೂರು ಒಂದೊಂದು ಇಂಚಿನ ಅವಸ್ಥೆ ಹೋಯ್ತಾ ಮೊಲೆಂತಲೆ ಖಾಲಿ ವಿಡಿಯೋಗೋಸ್ಕರ ಇತ್ತು ಎಂಡ ಬ್ಯಾಗ್ ಇದೆ ತಂದು ಖಾಲಿ ವಿಡಿಯೋ ಮಾಡ್ತೀಯ ಹೋಯ್ತಾ ಹೋಗ್ತೀನಿ ಅಂತ ಮತ್ತೆ ಅವಳು ಬಾಲೆನ್ 15 ಜನದ ಇತ್ತು ಅವಳು ಮೋಲು ಖಾಲಿ ಒಂಜಿ ಇತ್ತೆ ಮುಂದೆ ಎನ್ನ ವಿಡಿಯೋ ಮಲ್ಪಿ ಬ್ಯಾಗ್ ಹೋಯ್ತಂಬ ಒಪ್ಪೆಂದು ಮಕ್ಕಳೆಂಬುರ ಮತ್ತೊಂದು ತಿರ್ಗಾರೆ ಓಡು ಅವಳು ತಮಿಳ್ ಮಾತಾಡ್ನಾಗ ಪೂರ ಒಕ್ಕರು ನಕ್ಕರು ಅಲ್ಲ ಒಂಜಿ ಏಸತಲೆ ಒಟ್ಟು ಪೋಪಿನತ್ ಪ್ಲಾಟ್ಫಾರ್ಮ್ ತುಲ್ಲೆ ನಾನ అయితే ಒಂಜಿ ಒಂದೇ ಕೋರಿಯರ್ ಪಾಸ್ ರೆಡಿ ಟು ಗೋ ತಚ್ಚ ನಿದ್ರೆ ಹಾರ್ಕೊಂಡೆ ಟ್ರೈನ್ ಬತ್ತಂಡು ಟ್ರೈನ್ ಬತ್ತಂಡು ಟ್ರೈನ್ ಕುಲ್ಲಿಯ ಅದೇ ಅಂದು ಪೂರ ಒಟ್ಟಿಗೆ ಉಂಡು ಪೂರ ಮೂಲೆಯಲ್ಲಿ ಆಯನ್ ಬೇತೆ ಕುಲ್ಲಾದಿ ಅಸ್ವಸ್ಥೆ ಮಾನಸಿಕ ಅಸ್ವಸ್ಥೆ ದೂರಲ್ಲಿ ಗಮ್ಮತ್ತಾಂಡ ಆತ ಕೊಯಂ ಪುತ್ತೂರು ಅದೇ ಸರಿ ನೆಕ್ಸ್ಟ್ ಟೈಂಕಲ್ಲ ಮಲ್ಲ ಪ್ಲಾನ್ ಉಂಟು ದೂರ ಒಡೆ ಬನ್ನಿ ನೆಕ್ಸ್ಟ್ ಪ್ಲಾನ್ ಕನ್ಯಾಕುಮಾರಿಗೆ ಸಾಕಾಂಟಿ ಕನ್ಯಾಕುಮಾರಿ ಹೋರಾಟಕ್ಕೆ ನಿಖಲ್ ಪೋಲಿ ಅದೇ ನಿಖಲ್ ಮುಜ್ಜಾನ ಪೋದವಲ್ಲಿ ಫ್ರೀ ಟು ಪೋಲಿ ಗವರ್ಮೆಂಟ್ ಮಾರ್ಲ ಇಟ್ಟು ಡಬಲ್ ಗೆತ್ತವನೇ ಇರೋದು ಎಂಕಲ್ಲಿ ಅವಳು ಭಾಷೆ ಆರ್ಪಂಡಿ ಎಂಜ ಆಕ್ಷನ್ ಎಂಜ हमको कन्नड़ हमको तमिल हमको कन्नड़ ಭಾಷೆ ಹೊತ್ತು ಜಿಡಲ್ಲ ಅಜ್ಜಿ ಓದು ಬರ್ತದೆ ಕೈ ಬಗ್ಗೆ ನಾವು ಹೊರಗೆ ಹೋಗುದು ಕೈ ದೇರ್ದಿನಿ ಅಂತ ಅವಲಜ್ಜಿ ಗಮ್ಮತ್ತಿತ್ತು ಯಾಕೋ ಜಾನ್ಸಿರು ಕೈ ಮೆಡಿಟೇಷನ್ ಸ್ಟೋರಿ ಅದ್ರ ಬಂಡೇರು ಶುರು ಏರೆಕ್ಪುರ ತಮಿಳ್ ಬರ್ಕೊಂಡು ಏರೆಕ್ಪುರ ಇಂಗ್ಲಿಷ್ ಬರ್ಕೊಂಡು ಬಂಡೆ ಕೈದೇರ್ತ ಆಂಟಿಗೆ ಆನ್ಲೈನ್ ತಮಿಳ್ ಬಂದ ಆಂಟಿಗೆ ಅರ್ಥ ಆಗ್ತದೆ ಕೈದೇರ್ ಬಂದ ಎಂಕಲ್ ದೇರ್ತ
ಭಾಷೆ ಹೊತ್ತಿನ ಗಮ್ಮದ ಆರು ಗಡ್ಡೆ ಕೈದು ಇದು ಕೂತು ಒಂದು ಇಂಚಿನಲ್ಲ ಒಂಜಿ ಮರಳುಂಡಲ್ಲ ಪಡು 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 ಕೊರು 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 ಪಡು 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 ಊರೊಚ್ಚಿ ಮಾರ ಬುಡಡ ಬುಡಡ ತೊರ್ಪು ಒಂಜಿ ಬತ್ತನ್ ಕಿರೋಡ್ ಬರೋದು ನಾನಂಗೆ ಪೋಡ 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 ಸ್ಪೀಡ್ ಒಂದು ಒಟ್ಟು ಸ್ಪೀಡ್ ಪೋಡ್ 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 ಕಿರೋಡ್ ಬರೋದು ನಾನಂಜಿ ಪೋಡ ಟೈಮ್ ಇಚ್ಚಿನ ಗುಡ್ಡೆಗಾಡು ಬರ್ತದೆ ನಮ್ಮ ಆರ್ಟ್ ಸೆಕ್ಷನ್ ಬರ್ತದೆ ಏನಂತಾರೆ ಎಂಜಾಯ್ ಏ ಯಾರದು ಯಾರದು ಬಾರಿ ಜೋರದ ಕತ್ತೆ ಒಂದುಂಡು ಸುರು ತಗೊಬ್ಬು ಏರ್ ಕತ್ತೆ ಅಂದದು ಓಡುತ್ತೆ ಯಾನೇ ಹಿಡಿ ತಚ್ಚಲ ದೊಡ್ಡಲ ಹೌದು ಸಕ್ಕಬ್ಬ ತಚ್ಚಲ ಪೆಟ್ಟು ನೋಡಿದೆ ಆಯ್ ನಿಲ್ಕವಂತಲ್ಲ ನಿಲ್ಕವ ನಾಲ್ ಮೆಲ್ಲ ಮೆಲ್ಲ ನಿಲ್ಕವ ನಾವ ಅಲ್ಲಿ ಗ್ಯಾಪ್ ಒಂದು ನಿಂಕ ನಿಲ್ಕೈ ನಾಡೆ ಕತ್ತೆ ಒಂದೊಂದುಂಡು ಕತ್ತೆ ಒಂದು ಒಳ್ಳೆ ಇದಾದ ಲೆಕ್ಕ ಯಾನ ಆತೀನಿ ಹೆಜ್ಜಿ ಮಕ್ಕಳು ಪಕ್ಕದ ಜನರಲ್ಲ ಏನ ಅನ್ಬಂತೆ ಕಾಲಿಂದ ಎಂಕರ ಕಾಣದು ಪರ ಅಲ್ಲಿ ಅಲ್ಲೇ ಕೂಡ ಕೂಡ ಸೌಂಡ್ ಸೌಂಡು ಅಲ್ಲೇ ಪಾಪಯ ಈ ಗೆತ್ತ ನಮ್ಮ ಮಾತಕ್ಕಳೆಲ್ಲ ಗೆತ್ತವನ ರಗಲೆ ಅಲ್ಲೇ ಕೂಡ ಮಾಡಿ ಅಲ್ಲಿ ಓಕೆ ಪಾಸ ಒಂದೊಂದು ಮೈ ಗಾಡ್ ಇಜ್ಜಿಯ ಕತ್ತೆ ಮೇಟಿ ಬೂರಡು ಮ್ಯಾಂಗೋ ತಿನ್ನಿ ಮ್ಯಾಂಗೋ ಜಾಸ್ತಿ ಮಾಡುವಂತ ನಾನು ಮಸಾಲೆ ಇದ್ದೇನೆ വീട് ലായിക്കൊണ്ടിയാ ಪ್ಯಾಕೇಜ್ ಮಸಾಲೆ ಕಮ್ಮಿ ಒಂಜಿ ಕುಕ್ಕು ತಿನ್ನೊಂದು ನೇಚರನ್ನು ಎಂಜಾಯ್ ಮಾಡ್ಬೋದು ಮಂಜೇಶ್ವರ ಮುಟ್ಟಾಯ ನಾನು ಒಂಜಿ ಅರ್ಧ ಗಂಟೆ ಕುಡ್ಲ ರೀಚ್ ಆಪ ಎಂಕಲ್ನ ಕೊಯಂಬತ್ತೂರು ಟೂರು ಇಡೆಗೆ ಎಂಡ್ ಆಪ ಅದ ಎಂಚಾಂಡು ಪೂರ ಫುಲ್ ಎಂಜಾಯ್ ಮಾಡ್ತಾರೆ ಅದ ಆದಿಯಾಗಿ ಲೇಸರ್ ಶೋ ಖುಷಿ ಆಂಡದ 3 ವರ್ಷದಿಂದ ಪ್ಲಾನ್ ಮಾಡ್ತೀನಿ ಸಕ್ಸಸ್ ಆಗಿ ಸಾಕಾರ ಆಂಡಿತ್ತೆ ಸಾನ ಒಂಜಿ ಸಹಕಾರಡು ಸಾಕಾರ ಗೈಸ್
ಅದೆಲ್ಲ ಪೋಯ ದೂರ పోయా ఇది దినాల మెసేజ్ గ్రూప్ గైస్ ఎల్లంజి సండే దూర ನಾನು ಎಲ್ಲ ದಿಂಚಿ ನಾಲ ಶುರು అందమే అలా పని ನಾನು ಎಲ್ಲ ದಿಂಚಿ ಕೂಡ ಸ್ಟಾರ್ಟ್ ಆಗೋಣ ತೂಕ ನೆಕ್ಸ್ಟ್ ಒಂಜಿ ಪ್ಲಾನ್ ಮಲ್ಪುಗ ಏನಂತ ಅಂದ ಮಲ್ಪುಗ ಎಂಕಲ್ ರೆಡಿ ಎಂಕಲ್ ಏಪಲ ರೆಡಿ ಸರಿ ಮಾತಾಕಲೆ ಖುಷಿ ಆಣತ್ ಅಂಚಂಡ ಖುಷಿ ಆಂಡ್ ನಾ ಎಂಕಲ್ ಕುಡ್ಲ ಮುಟ್ಟನ ಕತ್ತಲೆ ಆಪುಂಡು ಅವಾಗ ಎಂಕಲ ಮೋನೆ ತೋಜ ಅಂದ್ ಬೋಲ್ದತಾ ಅತ್ತ ಕಲ್ಲಾಂಡಲ ತೋಜಿ ಎನ್ನ ತೋಜ ಅಂದ್ ನೆಕ್ಸ್ಟ್ ಸ್ಟೇಷನ್ ಕುಡ್ಲ ಕೊಯಂಬತ್ತೂರು ಇದ ಮುಟ್ಟ ಕೋತು ಜರಡ ಹೊರ ಪೋದು ಆದಿ ಪೋದು ಅಲ್ಲೇ. ಬಲ್ಲೆ ಪಿನಂಚಿನನೆ ಒಂಜಿ ಪ್ಲೇಸ್ ಓದು ಉಪ್ಪೇರಿ ಹೆಚ್ಚಿನಕಲ್ ಫೋನಿನ ಕಲೆಗ್ ಲಾಡ್ಜ್ ದ ಡೀಟೇಲ್ ಒಂದ್ ಪೂರ ಪಾಡ್ದ ಒಂಜಿ ಲೇಸರ್ ಶೋ ಒಂಜಿ ತೂಪಿನನೆ ತೂಪಿನನೆತ ಅವಂತೂ ಬಾರಿ ಖುಷಿ ಆಣಿಂಗ್ಲ ಲೇಸರ್ ಶೋ ಮಿಸ್ ಮಾಡ್ಕೊಡ್ಚಿ ತೂಪಿನಕಲ್ ಅಂದ ತೂಪಿನಕಲ್ ನೈಟೇ ಪೋಲೆ మన ಲೇಸರ್ ಶೋ ನೈಟ್ ಇಡುಪುನತ 7 ಕಾಲಿಗೆ ಸ್ಟಾರ್ಟ್ ಆಪುಂಡು 7 ಗಂಟೆಗೆ ಅವಲಿತ್ತನ್ನ ಅಂಡ್ ನೈಟ್ ಅಂಡ ಬೇಗ ಪೋಂಡ ಎಡ್ಡೆ 7 ಗಂಟೆ ಪೋಂಡ ಖಾಲಿ ಲೇಸರ್ ಶೋ ಮಾತ್ರ ತಿಕ್ಕೊಡು ಓಕೆ ಅಂಚಂಡ ನನ್ನ ನೆಕ್ಸ್ಟ್ ವಿಡಿಯೋ ದಿಕ್ಕಗ ಅದ ಮೊಟ್ಟ ಬೈ ಬೈ ಬಾಯ್